ಮಾತೆರ್ಗಳ ನಮಸ್ಕಾರ. ಇನ್ನು ಯಾನು ಶಂಖಪುಷ್ಪದ ಬಗ್ಗೆ ಕೆಲವು ಮಾಹಿತಿ ಪನ್ಪೆ. ಶಿವೆ ಬೊಕ್ಕ ವಿಷ್ಣುವಿನ ಪ್ರಿಯವಾಯಿನ ಈ ಪೂಕು ಏತ್ ಆರೋಗ್ಯ ಲಾಭ ಉಂಡು ಗೊತ್ತುಂಡೆ. ವಾಸ್ತು ಪ್ರಕಾರ ಕೆಲವು ಸಸ್ಯನು ಅತ್ಯಂತ ಮಂಗಳಕರ ಪನ್ಪೇರು. ಅಂಚಿನ ಸಸ್ಯ ಇಲ್ಲಡೆ ಇತ್ತುಂಡ ಇಲ್ಲಡೆ ಧನಾತ್ಮಕ ಶಕ್ತಿ ಜಾಸ್ತಿ ಆಪುಂಡು ಪನ್ಪೇರು. ಇಲ್ಲಗ್ ಬೊಕ್ಕ ಮನಸ್ಸಿಗೆ ಶಾಂತಿ ನೆಮ್ಮದಿ ತಿಕ್ಕೊಂಡು ಅಂಚಿನ ಒಂಜಿ ಪೂ ಈ ಶಂಖಪುಷ್ಪ. ಸಂಸ್ಕೃತೋಡು ಒಂದೇನು ಗಿರಿಕರ್ಣಿಕಾ ಪನ್ಪೇರು, ಹಿಂದಿಡು ಅಪರಿಜಿತ ಪನ್ಪೇರು. ಪೂತ ಹೆಸರು ಶಂಖದ ಉಲಾಯದ ಆಕಾರ ಇತ್ತಿನ ಕಾರಣಗೂ ಈ ಪೂಕು ಶಂಖಪುಷ್ಪ ಪುದರ್ ಬತ್ತನಿಗೆ. ಈ ಪೂ ಬೊಲ್ದು ಕೆಂಪು, ನೀಲಿ, ತಿಳಿ ನೇರಳೆ ಕಲರ್ಲ ಉಪ್ಪುಂಡು. ಈ ದೈವ ನಡಿಯರೆ ಮಸ್ತ್ ಸುಲಭ. ಈ ದೈತ ಬೀಜ ಬೂರುಂಡ ಅವೇ ದೈ ಆಪುಂಡು. ಪ್ರತ್ಯೇಕ ಆರೈಕೆ ಅಗತ್ಯ ಇಜ್ಜಿ. ಚೂರು ಚೂರು ನೀರು ಪಾಡ್ನಾಂಡು. ಈ ದೈತ ಪೂಜೆಗೆ ಮಾತ್ರ ಹತ್ತು ನೆಟ್ ಮಸ್ತ್ ಔಷಧೀಯ ಗುಣಲ ಉಂಡು. ಈ ದೈತ ಪೂ ಯೂಸ್ ಮಲ್ತದು ಮಸ್ತ್ ಆಯುರ್ವೇದಿಕ ಔಷಧಿ ತಯಾರು ಮಲ್ಪೇರು. ಶಂಖಪುಷ್ಪದ ಪೂ ಇರೆ ಬೇರಡು ಮಲ್ತಿನ ಪೊಡಿನ ಸೇವನೆ ಮಲ್ತಂಡ ನೆನಪುದ ಶಕ್ತಿ ಜಾಸ್ತಿ ಆಪುಂಡು. ಒಟ್ಟಿಗೆ ಬುದ್ಧಿಶಕ್ತಿಲ ಜಾಸ್ತಿ ಆಪುಂಡಿಗೆ. ಬೊಕ್ಕ ಏರೆಗೆ ನಿದ್ರಾಹೀನತೆ ತೊಂದರೆ ಉಪ್ಪುಂಡು. ಅಂಚಿನಕಲು ಒಂದಿನ ಸೇವನೆ ಮಲ್ತಂಡ ಎಡ್ಡೆ ನಿದ್ರೆ ಬರ್ಪುಂಡಿಗೆ. ಬೊಕ್ಕ ಏರೆಗ್ ಗಂಟು ಬೇನೆ ಕಾರ್ ಬೇನೆ ಉಪ್ಪುಂಡು. ಈ ಇರತ್ತ ರಸನ ಬೆಚ್ಚ ಮಲ್ತದ್ದು ಬೇನೆ ಇತ್ತಿನ ಜಾಗೆಗೆ ಪೂಜಿಂಡ ಬೇನೆ ಬೇಗ ಕಮ್ಮಿ ಆಪುಂಡು ಪನ್ಪೇರು. ಶಂಖಪುಷ್ಪಡು ಮಲ್ಪುನ ಬ್ಲೂ ಟೀ ತೂಕ ಕಡಿಮೆ ಮಲ್ಪೆರೆ ಸಹಾಯ ಮಲ್ಪುಂಡು. ಐನಾಜಿ ಪೂನು ದೆಕ್ಕದು ಒಂಜಿ ಕಪ್ಪು ನೀರಿಗೆ ಪಾಡ್ದು ಕೊದಿಪಾವಡು. ಒಂದೇನು ಪಂಡ ತೂಕ ಐನಾತ್ ಬೇಗ ಕಮ್ಮಿ ಆಪುಂಡು. ಒಟ್ಟಿಗೆ ಹೃದಯ ಸಮಸ್ಯೆ ಡಯಾಬಿಟಿಸ್ ನಿಯಂತ್ರಣ ಆಪುಂಡಿಗೆ. ಈ ವಿಡಿಯೋಡು ಪಂಡಿನ ಮಾಹಿತಿ ನಿಕ್ಲೆಗೆ ಇಷ್ಟ ಆಂಡ ಈ ವಿಡಿಯೋನು ಲೈಕ್ ಮನ್ಪುಲೆ. ಬೊಕ್ಕ ನಿಕ್ಲಿನ ದೋಸ್ತಿನಕ್ಲೆಗೆ ಶೇರ್ ಮನ್ಪುಲೆ.